ಎಂಕುಲ್ಲ ಮಿಡಿಲ್ ಕ್ಲಾಸ್ ಫ್ಯಾಮಿಲಿ ತಗೊಲು ಸಾಂಗ್ ಅಂಚನುಂಡು ಪಂಡ ಮಿಡಿಲ್ ಕ್ಲಾಸ್ ಫ್ಯಾಮಿಲಿ ಪಂಡ ಒಂಜಿ ಬಂಗಾದ್ ಮಿತ್ತು ಬತ್ತಿನ ಒಂಜಿ ಫ್ಯಾಮಿಲಿ ಮಸ್ತ್ ಸೂಪರ್ ಬೈದಿನ ಸಾಂಗ್ ದಯಪಂಡ ದುಮ್ಮುದೆಂಕು ರಾಸ್ ಸೌಂಡ್ ಆ್ಯಂಡ್ ಲೈಟ್ ಸೂತ ಅಂಚನೆ ಅವಡು ಜಬರ್ದಸ್ತ್ ಫಿಲ್ಮ್ ಬರಾಡು ಉಂದಿಲ್ಲ ಹಿಟ್ ಅವಾರ್ಡು ತುಳುನಾಡು ಹಿಟ್ ಅವಾರ್ಡ್ ಬಂದು ಕೇಳೊಂದಿಲ್ಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಆಲ್ ದಿ ಬೆಸ್ಟ್. ಅಂಜನೆ ನಮ್ಮ ಭೋಜರಾಜ್ ವಾಮಂಜೂರು ಸರ್ ಮರ್ಮಯೆ ನಮ್ಮೊಟ್ಟಿಗೆ ರೋಷನ್ ಎಂಚಾಂಡು ಸಾಂಗ್ ಬಿಗ್ ಸ್ಕ್ರೀನ್ ಹಿಡ್ತೋದು ಸೂಪರ್ ಆತುಂಡು ಮಸ್ತ್ ಕಲರ್ಫುಲ್ ಆದ್ ಮಲ್ದೇರೆ ಏನೋ ವಿನೀತ ಪಂಡೆ ಮಸ್ತ್ ಕಲರ್ಫುಲ್ ಆದ್ ಮಲ್ದಾರೆ ಅವಳ ಬೀಟ್ಸ್ ಅಂತೂ ಅವಳ ರೀಸೆಂಟ್ ದೀಪಾವಳಿ ಅನ್ನೋದೇರೆ ನಾವೇ ಬಂಡೆ ಚೌತಿ ಕಾಂಡ ಎಂಕಲ್ ಡಿ ಜೆ ಕೂಡ ಒಂದು ಸಾಂಗ್ ಸಿಗೋದು ಬಂಡೆ ಅಂಚೆ ಬಾರಿ ಒಂಜಿ ಬ್ಯೂಟಿಫುಲ್ ಆದ್ ಮಲ್ದೇರೆ ಅಂಚನೆ ಮಾಮೂಲಿ ನಲ್ಪ ಅದೇರಿ ನಾವೇ ಬಂಡೆ ಆಡ ಸೂಪರ್ ಅದು ನಲ್ಪ ಅದೇರಿ ಬಂದೆ. ಸೊ ಇದು ಇಡೀ ತಂಡಕ್ಕೆ ಆಲ್ ದ ಬೆಸ್ಟ್ ಪನ್ನೊಂದು ಮಾತೆಲ್ಲ ಈ ಮೂವಿ ತೂಲೆ ಅವು ಕಲರ್ ತುದೆ ಗೊತ್ತಾಪಣ್ಣೊಂದು ಪಿಕ್ಚರ್ ಮಸ್ತ್ ಶೋ ಕೊಂಡು ಬಂದೆ. ಸೊ ಮಾತೆಲ್ಲ ತೂಲೆ ಬಾರಿ ಖುಷಿತ ವಿಚಾರದ ಬಂಡ ಇನಿ ಮಾತೆರ್ಲ ಸಾಂಗ್ನು ಮಾತ ಮಾಲ್ ರಿಲೀಸ್ ಮನ್ಪೇರು ಅತ್ತಡ ಓವಾಂಡಲ ಒಂಜಿ ವೇದಿಕೆ ರಿಲೀಸ್ ಮನ್ಪೇರು ಇವೆಂಟೆಡ್ ಅಂಚ ಮಾತ ಅಂಡ ಒಂಜಿ ಥಿಯೇಟರ್ ರಿಲೀಸ್ ಮನ್ಪೊಡಿತ್ತು ಅವೇ ಥಿಯೇಟರ್ ಇನಿ ಮಂದಿರು ಬಾರಿ ಖುಷಿತ ವಿಚಾರ ಸಿಂಗಲ್ ಥಿಯೇಟರ್ ಒಂದು ನಮ್ಮಂಚಿನ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ತಗಲು ಬತ್ತ ತೂಪಿನಂಚಿಂದ ಥಿಯೇಟರ್ ಒಂದು ಆ ಥಿಯೇಟರ್ ರಿಲೀಸ್ ಮಂದಿರ ಬಂಡ ಮಕ್ಕಳ ಚಿಂತನೆದಾದೊಂಡು ಒಂದು ಜನಕ್ಕೆ ತಿರಿಯುನಂಚಿನ ವಿಚಾರ ಹೆಂಗೆ ಬಾರಿ ಖುಷಿದಾಯ ಬಂಡ ಈ ಚಿತ್ರರಂಗದ ತುಳು ಲಿಪಿನ್ ನಿಖಲು ತೂದುಪಾರು ಮಾತ ಲೋಗುಡಗಲ ತುಳು ಲಿಪಿ ಉಂಡು ಪ್ರಪ್ರಥಮವಾದ ತುಳು ಫ್ಲಾಗ್ನು ರಾಪಾಯಿನಂಚಿನ ಚಿತ್ರತಂಡ ಇತ್ತು ನಮ್ಮ ಮಕ್ಕಳು ಮಾತ್ರ ದಯಪಣ್ಣ ಇನ್ನು ತೂಯರು ಇನ್ನಿತ ಕಾರ್ಯಕ್ರಮ ಉದೀಪನೇ ಒಂಜಿ ತುಳು ಕೊಡಿನ ರಾಪಾಯರು ಬಾರಿ ಕಮ್ಮಿ ತುಳು ಚಿತ್ರರಂಗದಗಲು ತುಳು ಒರಿಪಾಲೆ ತೊರು ಒರಿಪಾಲೆ ಬನ್ಪೇರು ಅಣ್ಣ ಪ್ರತಿಯೊಂದು ಲೋಗನ್ ಕನ್ನಡ ಪಾಡುವೇರು ಕನ್ನಡಡೆ ಸ್ಲೋಗನ್ಸ್ ಪಾಡುವೇರು ಅಣ್ಣ ಇಂಗ್ಲೀಷ್ ಇಡು ಪಾಡುವೇರು ಅಣ್ಣ ತುಳು ಭಾಷೆದ ಒರಿಪುನ ಬೆಲಸ ಕೆಲಸ ಮಕ್ಕಳು ಮಂತಂದಲ್ಲೇರು ಬಾರಿ ಖುಷಿದಾದ ಬಂಡ ಖಾಲಿ ತುಳು ಚಿತ್ರ ತೂಲೆ ಪನ್ಪಿನತ್ತು ಐತೊಟ್ಟಿಗೆ ತುಳುನ ಕೊನಪಿನ ಬೇಲೆ ಅವಡು ಈ ಚಿತ್ರತಂಡ ಮಂತೊಂದುಂಡು ತುಳು ಕೊಡಿನ ಕೊನಪುಂಡು ತುಳು ಲಿಪಿನ ಎತ್ತವನ ಜಾಗಕ್ಕೆ ಎತ್ತವೊಂದುಂಡು ಅವು ಬಾರಿ ಪೆರ್ಮೆ ಎಂಕ್ಲೆಗ್ ತುಳುವೇರಿಗೆ ಪೆರ್ಮೆ ಒಂದು ತುಳುವೇರು ಮಾತ ಮೆಚ್ಚೋಡಾಯಿನ ಕೆಲಸ ಅಂಚಾದ ಮಾತ ತುಳುವೇರು ನೆಕ್ಕೆ ಸಪೋರ್ಟ್ ಮನ್ಪಲೆ ಈ ಚಿತ್ರನ ಗೆಂದಾದ ಕೊರಡು ನನಾತ ತುಳು ಭಾಷೆಗೆ ಮಾಮಲ್ಲ ಸ್ಥಾನ ದಿಕ್ಕುಲಕ ಮನ್ಪಡು ಬಂದಕ್ಕೆ ಏನಂದಿಲ್ಲ ಮಸ್ತ್ ಎಡ್ಡೆ ಒಂಜಿ ಮಾಸಿ ಸಾಂಗ್ ಎಂದು ಬರ್ತೇನೆ ಭಯಂಕರ ಎಡ್ಡೆ ಮಂದಿರು ಭಯಂಕರ ಶೋಕ ಆತಂಡೆ ಒಂಜಿ ಲೈಕ್ ಡ್ಯಾನ್ಸಿಂಗ್ ಫ್ಲೇವರ್ ಉಂಡು ನೇಟ್ ಅಕ್ಕಲ್ನ ದಾದ ರಾಸಾನ್ಸ್ ನೆಚ್ಚಿಡಿತ್ತು ಅಂಚನೆ ನೇಟ್ ಫುಲ್ ಪುಡತ್ ಪಾಡ್ದಾರ ಸೃಜನ್ ಕುಮಾರ್ ಒಕ್ಕ ರಕ್ಷಣ ನಮ್ಮದು ಲಿರಿಕ್ಸ್ಲ ಬಾರಿ ಶೋಕ ಆತಂಡು ಅಂಚ ಬಾರಿ ಎಡ್ಡುಂಡು ನಾನು ಆಯ್ತು ಯೂಟ್ಯೂಬ್ ಬೋದು ಕೇನೋ ನಾನು ರಿಪೀಟ್ ಕೇನೋಲಿ ದಾಮಂಡ ಆತ್ ಅವು ಇಯರ್ಸ್ ಲೈಕ್ ಡ್ರಮ್ಸ್ಗೆ ಬೊಟ್ಟು ನಾ ಮ್ಯೂಸಿಕ್ ಮಾತ್ರ ಸೂಪರ್ ಆತ ಬಾರಿ ಶೋಕ ಆತಂದು ಖುಷಿ ಅನ್ ಮಸ್ತ್ ಕೂಡ ಇಲ್ಲಡಬಹುದು ಕೂಡ ಈ ಸ್ಪೀಕರ್ ಜೋರ್ದಿದ್ದು ಕೇನು ದಡಬಡ ಪುಡೋಡಿತ್ತು ಅಂಚನೆ ನಮ್ಮ ಜವನೇರ್ನಾಗೆ ಹೆಂಗದ ಓವೇ ರೀತಿದ ಮೆಹಂದಿ ದೊಂಪ ದಾದ ಕಾರ್ಯಕ್ರಮ ಅಂದು ಇತ್ತೆ ಹೊಸತ್ತು ಬಿಟ್ಟು ನಾನು ಓಲ್ ಮೆಹಂದಿ ಆಪು ಈ ಸಾಂಗ್ ಒಂಜಿ ಪಾಡ್ಬೇರೆ ತುಲ್ಲಿ ಲಾಸ್ಟ್ ಇಯರ್ದ ಮುಕ್ಕುಲ ಇತ್ತು ಅವು ಇತ್ತು ಪೂರ ಕಡೆ ಇತ್ತೆ ಅದು ಒಂದು ಟ್ರೆಂಡ್ ಆಪುಂಡು ಆಲ್ ದ ಬೆಸ್ಟ್ ಟೀಮ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ. ನಮ್ಮ ತುಳು ಚಿತ್ರರಂಗದ PRO ಐನಂಚಿನ ಜಗನ್ನಾಥ್ ಶೆಟ್ಟಿ ಬಾಳ ಸರುಲೇರು ಸರಿ ನೀವು ಉಡುಪಿದ ಊರುಗು ನಮಯಿನಿ ಬೈದ ಒಂಜಿ ಸಿಂಗಲ್ ಥಿಯೇಟರ್ ಮುಚ್ಚಿದ ಬೋಪುನ ಕಾಲಡಿ ಈ ಒಂಜಿ ಇವೆಂಟ್ ಸಿಂಗಲ್ ಥಿಯೇಟರ್ ಆಪಿನ ಬಗ್ಗೆ ಇರ್ನ ಒಪಿನಿಯನ್ ಎಂಚಿನ ಮಸ್ತ್ ಎಡ್ಡೆ ದೇವಂಡಾಕಲು ಬಾರಂಜಿ ಪ್ಲ್ಯಾನ್ ಮಲ್ತದ ಮುಲ್ಪ ಕಾರ್ಯಕ್ರಮನು ಆಯೋಜನೆ ಮಲ್ತಾರೆ ದೇವಂಡ ಯಾಪಲ ನಮ್ಮ ಒಂಜಿ ತುಳು ಸಿನಿಮಾ ಬಂದಾಗ ಅಲ್ಲಿ ದಕ್ಷಿಣ ಕನ್ನಡ ಕುಡ್ಲಾಗ ಮಾತ್ರ ಇಂಪಾರ್ಟೆಂಟ್ ಬರ್ತು ಈ ಸರ್ತಿ ಅದು ಬಂದು ಉಡುಪಿ ಜಿಲ್ಲೆನ ಕೇಂದ್ರೀಕೃತ ಮಾಡ್ತದೆ ಕಾರ್ಕಳದ ಅದು ಕುಂದಾಪುರ ಅದು ಈ ಭಾಗದ ಜನಕಲಿನ ಪೂರ ಒಂದು ಸ್ವಲ್ಪ ಸೇರೋದು ಇಡೀ ಥಿಯೇಟರ್ ಫುಲ್ಲು ಜನ ಸೇರೋದೇನು ಐದಲ್ಲ ದೇವಂಡ ಈ ಸಿನಿಮಾದಾಗಿ ಭಾರಿ ನಿರೀಕ್ಷೆ ಉಂಟು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ದೇವಂಡ ಒಂದು ಎಡ್ದುಂಬುದ ವಿನೀತನ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಅವೇ ತಂಡ ಸ್ವಲ್ಪ ಕೆಲಸ ಮಾಡಿದ್ದಾರೆ ದೇವಂಡ ಇದು ಬಂದಿರು ಸದರ ಬಜೆಟ್ ಬಾರಿ ಮಲ್ಲ ಬಜೆಟ್ ಸಿನಿಮಾ ಅಂಚೆ ಇಂಚಿನ ಸಿನಿಮಾಲು ಬರೋಡು ಮಕ್ಕ ನೆಕ್ಸ್ಟ್ ಮೇಯ್ನ್ ತದ ಬಂಡ ಮಾತ ತುಳುವೆಲ್ಲ ಸಪೋರ್ಟ್ ಮಲ್ಪೋಡು ಇನಿ ಬೈದಿನ ಮುಲ್ಪ ಉದ್ಯಮಿನ ಹೊಲದಪ್ಪು ಬೆತೆ ಗಣ್ಯರು ಆ ಈ ನೆತ್ತ ಭಾಗ ಸಿನಿಮಾ ಒಂದು ಪದ್ಯನ ತೂದು ಭಾರಿ ಖುಷಿ ಪಡಿತಾರೆ ಅಂಚೆ ಈ ಸಿನಿಮಾ ಆಯ್ನಾತ್ ಬೇಗ ಬರಡು ಮಾತ ಕಲಾವಿದರಿಗೆ ಅಂಜನೆ ವಿನೀತಿಗೆ ರಾಹುಲ್ ಅಮೀನ್ಗೆ ಸಮತಾ ಅಮೀನ್ ಮಾತ್ರ ಎಲ್ಲ ಒಂಜಿ ಅಭಿನಂದನೆ ಪಡೊಂದು ಥ್ಯಾಂಕ್ಸ್. ಸಿಂಗಲ್ ಸ್ಕ್ರೀನ್ ಒಂಜಿ ಮಲ್ಲ ಬರದಿಡು ತುಳುತ್ತ ಒಂಜಿ ಡ್ಯಾನ್ಸ್ ಸ್ಟೆಪ್ಪು ಬಹುಶಃ ಈ ಸಾಂಗ್ ಎಲ್ಲ ದಸರಾದ ಒಂಜಿ ಬಾರಿ ಮಲ್ಲ ಸೌಂಡ್ ಖಂಡಿತ ದಯಪಂಡ ನನ್ನ ದಸರಾ ಅದಪ್ಪು ನನ್ನ ಬರ್ಪಿನಂಚಿನ ಮದಿಮೆಪುರ ಕಾರ್ಯಕ್ರಮ ಸ್ಟಾರ್ಟ್ ಆಪುಂಡು ಅಪ್ಪಗ DJ ಅದಪ್ಪು ಐಕ್ ಒಂದು ಸಾಂಗ್ ಖಂಡಿತ ಪರ್ಫೆಕ್ಟ್ ಮ್ಯಾಚ್ ಆಪುಂಡು ದಯಪಂಡ ಲಾಸ್ಟ್ ಟೈಮ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಬಂದಾಗ ಒಂಜಿ ಟೈಟಲ್ ಟ್ರ್ಯಾಕ್ ಇಂಚನೆ ಕ್ಲಿಕ್ ಆದಿದ್ದಾರೆ ಈ ಸಲ ಅವೇದ್ಲ ಜಾಸ್ತಿ ಪುಗರ್ತೆ ಪಡೆಯೋಣ ಒಂದು ಸಾಂಗ್ ಖಂಡಿತ ತುಳುನಾಡದ ಪೂರ ಜನಗಳು ಸಾಂಗನ್ನು ಮೆಚ್ಚುವಿರಿ ದಯಪಂಡ ಐತ ಎಫೆಕ್ಟ್ ಹಂಚೋಂಡು ಫಿಲ್ಮ್ ಒಂದು ಸಾಂಗ್ ನಮ್ಮ ಐತೆ ಸಿಂಗಲ್ ನಮ್ಮ ಏಪಲ ವೈಟ್ ತುಪ್ಪ ಮಲ್ಟಿಪ್ಲೆಕ್ಸ್ ಇರ್ತಪ್ಪ ಅನ್ನೊಂದು ಸಿಂಗಲ್ ಥಿಯೇಟರ್ ಈತು ಲಾಯ್ಕ್ ಬಂದಾಗ ಮಲ್ಟಿಪ್ಲೆಕ್ಸ್ ಮುಂದಿನ ತೂನಾಗ ನನಾತ್ ಜನಕ್ಕೂ ಮರಳು ಕಟ್ಟೋ ಚಾನ್ಸ್ ಉಂಟು ಅಂಚ ಮಸ್ತ್ ಎಡ್ಡೆಂಡು ಥ್ಯಾಂಕ್ ಯು. ಎಸ್ ಈ ಒಂದು ಸಾಂಗ್ ತೂಯಿ ನಡೆದಾಗ ಇರ್ನ ನಿರೀಕ್ಷೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾದ ಮಿತ್ತ ಏತ್ ಜಾಸ್ತಿ ಖಂಡಿತ ದಯಪಂಡ ವಿನೀತನ ಫಿಲ್ಮ್ ಪಂಡ ನಮ್ಮ ಆಲ್ಬಮ್ ಕಾತೊಂದು ಆಬ್ವಿಯಸ್ಲಿ ದಯಪಂಡ ಎಡ್ಡೆ ಬರ್ಕೊಂಡು ಬಂದು ಒಂದೊಂದು ಮಿಡ್ಲ್ ಕ್ಲಾಸ್ ಪಂಡ ನಮ್ಮ ಪುರ ಮಿಡ್ಲ್ ಕ್ಲಾಸ್ ತಗೊಳ್ಳಿ
ದಾಯಪಂಡ ಒಂದು ಪೂರ ನಮ್ಮ ಕತೆ ಬರೋ ಉಪ್ಪು ಪನ್ಪಿನ ಒಂಜಿ ನಿರೀಕ್ಷೆ ಉಂಟು ಅಂಚ ಫಿಲ್ಮ್ ಎಡ್ಡೆ ಬರ್ಪುನ ಪನ್ಪಿನ ಖಂಡಿತ ಒಂಜಿ ಆಶಾಪೂರ್ಣ ನಮಕೊಂಡು ಭಾರಿ ಖುಷಿ ಅಂಡ್ ದಯ ಗೊತ್ತುಂಡೆ ಎಂಗಲ್ ಉಡುಪಿ ದಕ್ಕಲು ಭಾರಿ ಮೋಕೆ ಮಲ್ಪೊನಕಲು ಎನ್ನ ಅಮ್ಮನ ಇಲ್ಲ ಕುಡ್ಲ ಎನ್ನ ಇತ್ತೆ ಕಣ್ಣನಿಲ್ಲ ಉಡುಪಿ ಬೈದೆ ಆಂಡ ಕುಡ್ಲಡ್ಲ ಉಡುಪಿ ಇಡ್ಲ ನಮ್ಮ ಭಾರಿ ಮೋಕೆ ಮಲ್ಪುವ ಇನಿ ಕಾಂಡ ವಿನೀತ್ ನನ್ಲೆತ್ತೆ ಎಂಗಲ ಒಂಜಿ ಪಿಕ್ಚರ್ ಉಂಡು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಬಂದು ಎಂಗೆ ಭಾರಿ ಖುಷಿ ಅಂಡ ಯಾನ್ ಬಂಡ ಯಾನ್ ಶುರು ಬರ್ಪೆ ಅಂತ ಯಾರು ಬಂಡ ಒವೇ ತುಳು ಪಿಕ್ಚರ್ ಬರಡು ಐಕ್ ಫಸ್ಟ್ ಬರ್ಪಿನಲ್ಲ ಈ ಒಂಜಿ ದೀಪ ಒತ್ತವರ ಅವಾರ್ಡು ಒವೇ ಒಂಜಿ ಕಾರ್ಯಕ್ರಮಕ್ಕಿತ್ತನ ಏನಲ್ಲೇ ಪುಯರು ಮೋಕೆಡು ಅಪ್ಪನ ಒಂಜಿ ಮೋಕೆ ಪನ್ಪಿನ ಒಂಜಿ ನೆಟ್ಟಿದ್ದಳೆ ಪುಯರು ಹೆಂಗೆ ಭಾರಿ ಖುಷಿ ಅಂಡ್ ಪದ್ಯೆಲ್ಲ ಭಾರಿ ಖುಷಿ ಅಂಡ್ ಮುರನಿ ಚೌತಿಗೆ ಅಷ್ಟಮಿ ದಾನಿ ಪಿಲಿ ಇತ್ತುಂಡು ಕೋಡೆ ಚೌತಿ ದಾನಿಲ್ಲ ಪಿಲಿ ಕೋಡೆ ಸಮ ಕಡಾಬಟ್ಟೆ ನಲ್ತೀನಿ ಇನಿ ಕೂಡ ಒಂಜಿ ನೆಟ್ಟು ತೂನಾಗ ಭಾರಿ ಖುಷಿ ಅಣ್ಣ ಯಾನ ಇಡೀ ಅನ್ನ ಜನತೆಡ ಪನ್ಪಿನಿ ತುಳುನಾಡದ ಮಾತ ಪಿಕ್ಚರ್ದ ತೂಪಿನ ಕಡೆ ಪನ್ಪಿನಿ ಬಲೆ ತೂಲೆ ತುಳುಕು ಒಂಜಿ ಸಪೋರ್ಟ್ ಕೊರ್ಕ ದಯಪಂಡ ತುಳುಕು ನಮ್ಮತ್ತೆ ಕನ್ನಡ ತೂಲೆ ಮಾತೆರ್ಲ ತೂಪೇರು ನಮ್ಮಲ್ಲ ತೂಪ ಆಕುಲ್ಲ ಅಲ್ಲ ತುಳುನು ನಮ್ಮ ತುಳು ತಕ್ಕುಲೆ ತೂಗೊಡತ್ತೆ ನಮ್ಮ ಇನಿ ಈ ಪಿಕ್ಚರ್ನ ತೂಕ ಅಕ್ಲಿಗೆ ಸಪೋರ್ಟ್ ಕೊರ್ಕ ಅಕ್ಲಂತೆ ಕಾಸ್ಲ ಮಲ್ಪಾಡು ಪಾಪ ಬಂಗ ಬತ್ತದು ಬೆಗರ್ ಸಿಂಟು ದಕ್ಕಲು ಬಂಗ ತುಳಿನಂತ ಪುದರೆಂಚೊಂಡು ಮಿಡ್ಲ್ ಕ್ಲಾಸ್ ಏಪಲ ನಮ್ಮ ಸುಕೋಟು ಪುನು ಮಿಡ್ಲ್ ಕ್ಲಾಸ್ ತಕಲು ಮಾತ್ರ ಜಿಂಜ ಕಾಸು ಇತ್ತಿನಕುಲ್ಲ ಭಾರಿ ಟೆನ್ಷನ್ ಕಾಸನ್ನು ದಾದ ಮಲ್ಪನು ಬಂದು ಪಾಪ ತಕುಲ್ಲ ದಾಲ ಇಜ್ಜಿ ಬಂದು ಅಣ್ಣ ಮಿಡ್ಲ್ ಕ್ಲಾಸ್ ತಕ್ಲಿಗೆ ಅಂಚಿನ ಸಮಸ್ಯೆ ಇಜ್ಜಿ ಒಂಜಿ ಜೋಕುಲ್ ಪುರ ಎಡ್ಡೆ ಇತ್ತೆರಡ ನಮ್ಮ ಸುಕೋಟು ಪುವ ಅಂಚದು ಈ ಒಂಜಿ ಪಿಕ್ಚರ್ ನೂದು ದಿನ ಲಾಯಕಡ್ ಪವಾಡು ಐಡ್ಲ ಜಾಸ್ತಿ ಪವಾಡು ಬಂದು ಪನ್ನೊಂದು ಇಡೀ ಒಂಜಿ ತಂಡ ಜ್ಞಾನ ಶುಭನ್ ಹಾರೈಸೊಂದುಲ್ಲೆ ಅಂಚನೆ ನಮ್ಮ ತುಳುನಾಡದ ಪುಗರ್ತದ ನಿರೂಪಕರ ಏನಂಚಿನ ನಿತೇಶ್ ಶೆಟ್ಟಿ ಎಕ್ಕರ್ ನಮ್ಮ ಒಟ್ಟಿಗೆ ನಿತೇಶ್ ಪುರ ಎಂಚೊಲ್ಲರು ಇನಿ ನಮ್ಮ ಉಡುಪಿ ಥಿಯೇಟರ್ಡ್ ನಕಾನೆ ಸಾಂಗ್ ರಿಲೀಸ್ ಅಂಡ್ ಈರು ತುಳು ಭಾಷೆಡು ಬಾರಿ ಪದ ಬಳಕೆ ಇರ್ನ ಬಾರಿ ಎಡ್ಡಂಡು ನಮ್ಮ ನೆಕ್ಕ ನ್ಯೈ ಪನ್ಪನ ವರ್ಡ್ಗೆ ಎಂದು ನಕಾನೆ ಎಂಚಿನ ಇದು ಅರ್ಥದಲ್ಲ ಗೊತ್ತುಂಡ ಅದೇ ಪಂಡತ್ತೆ ಅವು ಎಕಡೆ ಪ್ರೋಗ್ರಾಮ್ ಅನ್ನ ಪನ್ಪಿನಗಂಡೆ ನಕಾನೆ ಅಂದು ಹೊಸ ವರ್ಡ್ ಒಂಜಿ ನಮ್ಮ ರಕ್ಷಣೆ ಮಾಡೋರು ಪ್ರಯೋಗ ಮಾಡ್ತಾರೆ ಅಂದು ಸೊ ಐತ ಮೀನಿಂಗ್ ಇಂಕ್ಲ ಗೊತ್ತು ಜನ ಒಂಜಿ ಹೊಸ ತಿಂಕ್ಲೆಲ್ಲ ಕಲ್ಪೇರೆ ತಿಕ್ಕಂಡು ಪನ್ನಲ್ಲಿ ಐತೊಟ್ಟಿಗೆ ಈ ಸಾಂಗ್ ಪ್ರಮೋಷನಲ್ ಸಾಂಗ್ ತುನಾನೆ ನಿಜವಾದ್ಲು ಒಂಜಿ ನೆಕ್ಸ್ಟ್ ಲೆವೆಲ್ ಉಂಡು ಪನ್ನಲ್ಲಿ ದೇಪಂಡ ರಾಜ್ ಸೌಂಡ್ಸ್ದಲ್ಲ ಸಾಂಗ್ಸ್ ಅವು ಇರಿಗೆ ನಮ್ಮ ತುಳುನಾಡು ಮಾತ್ರ ಮಾತಾಡಿ ಓಲ್ ಮೆಹಂದಿ ಪಾಡು ಓಲ್ ಜಾತ್ರೆ ಪಾಡು ಓ ಫಂಕ್ಷನ್ ಪಂಡಲ್ಲ ಸ್ಟೇಜ್ ಡ್ಯಾನ್ಸ್ ಅಂದತ್ತನ್ನ ಆ ಒಂದು ಸಾಂಗ್ ಉಂಡೆ ನಮ್ಮ ರಾಜ್ ಸೌಂಡ್ಸ ಇಂದು ಸಾಂಗ್ಲು ಅವೇ ಲೆವೆಲ್ಗೆ ಖಂಡಿತವಾದ್ಲ ಬರ್ಪುಂಡೊಂದು ಒವೇ ಒಂಜಿ ಸಂದೇಹ ಅಜ್ಜಿ ಬೊಕ್ಕ ರಾಹುಲ್ ಅಮೀನ್ ಒರಿ ಸಮರ್ಥವಾಯಿನ ಅಂಚತ್ತಿನ ಕಲಾವಿದ ದೇಪಂಡ ಆ್ಯಕ್ಟರ್ ಆದ್ ಆತನ ಡೈರೆಕ್ಟರ್ ಆದ್ ಆತನ ಒರಿ MC ಆದ್ ಮಾತಿಡ್ಲ ಸರ್ವಾಂಗಲ ತೆರಿದಿನ ಅಂಚತ್ತಿನ ಬೊಕ್ಕ ವಿನೀತ್ ಕುಮಾರ್ ಪ್ರಮುಖ ಭೂಮಿಕೆ ಇಡುಪುನೆಟ್ ಆತರ ಆ ಒಂದು ಟೀಮ್ ಎಫೆಕ್ಟ್ ಮಂಡ ಯೂತ್ನೇ ಮಾತಿರ್ಲ ಒಟ್ಟಾದ ನೆಟ್ಟು ಒಂಜಿ ವರ್ಕ್ ಮಂತೊಂದುಲ್ಲೇರು ಮಸ್ತ್ ಜನ MC ಕುಲ್ಲಲ್ಲೇರು ಈ ಟೀಮ್ ಉಡ್ ಐದು ಬೊಕ್ಕ ಮಸ್ತ್ ಜನ ನಮ್ಮ ಅಬ್ರಾಡ್ ವರ್ಕ್ ಮಂತೊಂದು ಮಾತಿರ್ಲ ಒಟ್ಟಾದ ನೆಟ್ಟು ಬೊಕ ಯಾನ್ಲ ಈ ಸಾಂಗ್ ಫಸ್ಟ್ ಟೈಮ್ ಡ್ಯಾನ್ಸ್ ಒಂಜಿ ಮಲ್ತೀನಿ ಒಂಜೆಲ್ಲಿಯ ಜಲಕ್ಕಡ ಒಂಜಿಲ್ಲ ಎಂಕುಲ್ಲ ಅಂಚ ಮಸ್ತ್ ಖುಷಿ ಒಂದನ್ನು ಮಂಜಿ ಈ ತಂಡಗೆ ನಮ್ಮ ತುಳುವೇರ್ನ ಪ್ರೋತ್ಸಾಹ ಖಂಡಿತ ಇಪ್ಪು ಒಂದು ಮನ್ಪಿನ ವಿಶ್ವಾಸ ಉಂಡು ಸಾಂಗ್ ಇನ್ನು 7 ಗಂಟೆಗೆ ನಿಕಲ ಮಾತೇನಲ್ಲ ದುಂಬು ಬರ್ಪುಂಡವೇನೆ ಶೇರ್ ಮನ್ಪ್ಲೆ ತೂಲೆ ಥ್ಯಾಂಕ್ ಯು ಸೂರಜ್. ಅಂಚನೆ ನಮ್ಮ ತುಳು ಚಿತ್ರರಂಗದ ಹಿರಿಯ ಆರ್ಟ್ ಡೈರೆಕ್ಟರ್ ಆಯ್ನ ಅಂಚನೆ ಚಿತ್ರರಂಗದ 50ನೇ ವರ್ಷಕ್ಕೆ ಒಂಜಿ ಪುಸ್ತಕನ ಲೋಕಾರ್ಪಣೆ ಮಂತಿನ ಅಂಚನ ತಮ್ಮ ಲಕ್ಷ್ಮಣ ಸರ್ ನಮ್ಮೊಟ್ಟಿಗೊಲ್ಲಿರು ಸರ್ ಸುರುಕಾದ ನಮಸ್ಕಾರ. ಈ ಪ್ರಯತ್ನದ ಬಗ್ಗೆ ಇರ್ನ ಅಭಿಪ್ರಾಯ ಒಂದು ಪ್ರಯತ್ನ ಪನ್ನಗ ತುಳು ಚಿತ್ರರಂಗ ಒಂಜಿ ಇತ್ತೆ ವಿಶ್ವಮಟ್ಟಕ್ಕೂ ಕಾರ್ದಿತ್ತನು ಪನ್ಪಿನಿಕ್ಕೆ ಒಂಜಿ ಉದಾಹರಣೆ ದಾದ ಪನ್ನಗ ಸೌಂಡ್ ಆ್ಯಂಡ್ ಲೈಟ್ ಅಕಲ್ನ ವರ್ಲ್ಡ್ ಡೇ ಸೌಂಡ್ ಮಲ್ದುಂಡು ಅಂಚನೆ ಇತ್ತೆ ಒಂದು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಹೈ ಕ್ಲಾಸ್ ಅದು ಒಂಜಿ ವರ್ಲ್ಡ್ ಡೇ ಪುದರ್ ಮಲ್ಪುಂಡು ಒಂದು ನಮ್ಮ ತುಳುನಾಡಿಗೆ ಅಭಿಮಾನ ಮಾತ್ರ ಅತ್ಯಂತ ತುಳು ಭಾಷೆಗೆ ತುಳು ಚಿತ್ರರಂಗಕ್ಕೆ ಒಂಜಿ ಬಾರಿ ಮಲ್ಲದ ಅಭಿಮಾನದ ಸಂಗತಿ ದಾದ ಪನ್ನಗ ಒಂಜಿ ಥಿಯೇಟರ್ಡ್ ಒಂಜಿ ಸಾಂಗ್ ಅವಲ ಸಿಂಗಲ್ ಥಿಯೇಟರ್ಡ್ ಅವಲ ಕಲ್ಪನಾ ಬಾರಿ ಪಿರಾಕದ ಥಿಯೇಟರ್ ಅವಲ ಉಡುಪಿಡ್ ತುಳು ಚಿತ್ರರಂಗ ಸುರುಟು ಉಗಮಾಯಿನಿಂದುಂಡು ಅವೇ ಜಾಗಡ್ ಕೃಷ್ಣನ ಉಡುಪಿ ಕೃಷ್ಣನ ಊರುಡು ಅವು ತುಳುನಾಡು ಒಂಜಿ ಪುದರ್ ಆ ಜಾಗೆಡ್ ಒಂಜಿ ಸಾಂಗ್ ರಿಲೀಸ್ ಥಿಯೇಟರ್ದ ಕಾನ್ಸೆಪ್ಟ್ ಮಾತಾ ಪ್ರೇಕ್ಷಕರು ಬದುಕು ತೂದು ಗೌಜಿಡ್ ಒಂಜಿ ರಿಲೀಸ್ ಮಲ್ದಿನ ಎಡ್ಡೆ ಲಕ್ಷಣ ಅತ್ತಂದೆ ತುಳು ಚಿತ್ರರಂಗದ ಪಜ್ಜ ಬಕ್ಕಲ ಮಿತ್ತು ಒಂಜಿ ಗುರುತು ಮಲ್ತದ್ದು ಪೋಂಡು ಪಣದು ಈ ಸಂದರ್ಭ ಅಂಪನ್ ಇತ ಈರು ಸುಮಾರು ಟೈಪದ ರೆಕಾರ್ಡ್ಸ್ಲೇನು ಬರೆದಿ ಒಂದುಲ್ಲರು ಅವೇನು ದಾಖಲೀಕರಣ ಮಂತೊಂದುಲ್ಲರು ದಯಗ ಬಣ್ಣಗ ನೆಕ್ಸ್ಟ್ ಜನ್ರೇಷನ್ಗೆ ಗೊತ್ತಾವಡು ಬಂಡದು ಈರಡ ಎಂಕುಲು ಕೇನು ಬಂದಂಡ ಈರಿತ್ತೆ ನೆಕ್ಕನ್ಯೈ ಬನ್ಪುನ ಒಂಜಿ ವರ್ಡ್ ಕೇಂದಿಪ್ಪರು ತುಳುಟು ಈ ನಕ್ಕನೆ ಬನ್ಪುನಕ್ಕೆ ದಾದನ ಅರ್ಥ ಉಂಡ ಈರು ಕೇಂದರ ನೆಡ್ದುಂಬು ತುಳುತ ಭಾಷೆನು ಸುರುಕಾದು ಲಿಪಿನ ಸೌಂಡ್ ಆ್ಯಂಡ್ ಲೈಟ್ ಟೀಮ್ ದಕ್ಕಲು ಒಂಜಿ ಚಿತ್ರರಂಗಡು ಸುರುಟ ಅದು ತೋಜಾಯರು ಅವೇ ರೀತಿ ತುಳುಕು ಬೇತೆ ಬೇತೆ ವರ್ಡಲು ಉಂಡು ಎಂಚಿನ ಜಾನಪದ ವರ್ಡಲು ಡೆನ್ನನ ಬೊಕ್ಕ ಅವು ಪೂರ ಎಂಚಿನ ಒಂದು ಪನ್ನಗ ಆ ಶಬ್ದಲು ಒಂಜಿ ಪದ ಪನ್ನಗ ಒಂಜಿ ನಲ್ಪುನಗ ಒಂಜಿ ಉತ್ಸಾಹ ಕುರ್ಪಿನ ಅಕ್ಷರಲ್ಲವು
ಈತ ನಕನೆ ಬಂದ್ಬಿನ ಹೊರಡು ಇತ್ತನೆ ತುಂಬೆ ಅಜ್ಜಿ ಅತ್ತು ನಂಗೆ ಒಂಜೊಂಜಿ ಸ್ಪಿರಿಟ್ ಬರೋಡಾಂಡ ಡನ ಡನ ಪನ್ಲೆಕ್ ಲೇ ಪನ್ಪ ಒಂದು ಪಾರ್ದನದ ದಾಟಿದ ಶಬ್ದಲು ಅವು ತುಳು ಪದಕ್ಕುಲು ಒಂದಕ್ಕೆ ಎಂಚಿನ ಬನ್ನಾಗ ತುಳುಟು ನಮ್ಗೆ ಒಂಜಿ ಸ್ಪಿರಿಟ್ ತಿಕ್ಕರ ಐಲೇಸ ಅಂಚ ಮಾತ ಅವು ಮಾತ ತುಳು ವರ್ಡ್ ಆರ್ಯ ಅಂದ ಇಂಚ ಮಾತ ತುಳುತ ಕೆಲವು ವರ್ಡ್ ಅವೇ ರೀತಿದು ಒಂಜಿ ಡ್ಯಾನ್ಸ್ಗೆ ಒಂಜಿ ಕಾಂಬಿನೇಷನ್ ಅದು ಕೋರಸ್ದ ತುಳುತ ಜಾನಪದ ಸ್ಟೈಲ್ ಇದ್ದಾನೆ ಒಂಜಿ ನಕಾನೆ ಒಂದಿ ಡಿ ಜೆ ಸೈಡ್ದು ಒಂದೇನು ಮಲ್ದಿರಂದು ಬಂದು ಓಕೆ ಖುಷಿ ಅನ್ನೋದು ಥ್ಯಾಂಕ್ ಯು ಮೇಡಮ್ ಎಂಚಾಂಡ್ ಸಾಂಗ್ ಮಸ್ತ್ ಸೂಪರ್ ಉಂಡಿ ತೂವಡಾಯಿನ ನೀನ ಫಿಲ್ಮ್ ಏಪ ಬರ್ಪುಣು ನಿಂಕಲ್ ಕಾತೊಂದಲ್ಲ ನನ್ನ ಅಕ್ಟೋಬರ್ 31 ಓಕೆ ಖಂಡಿತ ತುಪ್ಪ ಅವೇ ಸೂಪರ್ ಇದು ಮೂಲ ಖುಷಿ ಅನ್ನತ್ತೆ ಇಲ್ಲಗಬಹುದು ಕೂಡ ಒಂಜಿ 2 ಸಲ ಸಾಂಗ್ ಯೂಟ್ಯೂಬ್ ಪ್ಲೇ ಮಂತದ್ದು ಒಂಜಿ 2 ಸ್ಟೆಪ್ ಎಲ್ಲ ಪಾಡೋಡು ದಯಪಂಡೆ ನನ್ನ ಫ್ರೆಂಡ್ ನಮಗೆ ಇಲ್ಲ ರಿಷಬ್ ಅಂದ್ ಎಂಕು ಲೈಕ್ಗೋಸ್ಕರ ಇಡೇ ಬೈದಿನ್ ತುಯ್ಯಾರ ಪುರ ಮಾತೇನತ್ತದು ಖುಷಿ ಆಣೆ ಎಂಕ್ಲಿ ಥ್ಯಾಂಕ್ ಯು ಫಾರ್ ದ ಸಪೋರ್ಟ್ ಬತ್ತಿನ ಥ್ಯಾಂಕ್ ಯು ಎಸ್ ನಮ್ಮ ರೀಸೆಂಟ್ ಆದ ನಮ್ಮ ಬೊಂಬಾಟ್ ಸಿನಿಮಾ ಚಾನಲ್ ಜಲದುರ್ಗೆ ಪನ್ಪುನ ಒಂಜಿ ಡ್ರಾಮಾದ ಒಂಜಿ ರಿವ್ಯೂ ವಿಡಿಯೋ ಪೂರ ಬುಡ್ದಿತ್ತ ಐತ ಒಂಜಿ ನಿರ್ದೇಶನ ಮಂದಿನಂಚಿನ ವಿಕ್ಕಿ ದೇವಾಡಿಗ ತುಳು ಆತನ ಕನ್ನಡ ಸಿನಿಮಾಲೇಡು ಸಹಾಯಕ ನಿರ್ದೇಶಕರಾದ ಟೆಕ್ನಿಕಲ್ ಟೀಮ್ ಪೂರ ಮಸ್ತ್ ಬೆಂತಿನಾರ ಅರೆಗ್ ಎಂಚಾಂಡ್ ಎಕ್ಸ್ಪೀರಿಯನ್ಸ್ ಜನಕಲ್ನೊಟ್ಟಿಗೆ ತುಯಿನ ಅನುಭವ ಮಸ್ತ್ ಖುಷಿ ಅಂಡ್ರಿ ಹೆಂಗೆ ಪರ್ಸ್ನಲಿ ಇದಾದ ಬಣ್ಣಾಗ ಹೇಗೆ ಜಾಸ್ತಿ ಬುಗಾರ ಬಿದೆ ಬಣ್ಣಾಗ ಇದು ಆಯ್ತಾ ಈ ಸಿನಿಮಾದ ಆರ್ಟ್ ವರ್ಕ್ಲಿ ಏನೇ ಮಾಡಿದೀನಿ ಸೊ ಅದಕ್ಕೋಸ್ಕರ ಎಂಕ್ಲಿಗೆ ಫಸ್ಟ್ ವಿನೀತ್ ಇಂಚೆಂಚ ಪ್ಲ್ಯಾನ್ ಮಾಡಿರೋ ಒಂದು ಕಲರ್ಫುಲ್ ಆದು ಪೂಡು ಬಟ್ ಜನಕ್ಲಿಗೆ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಆದು ಪೂಡು ಅರ್ನ ಮೇನ್ ಇಂಟೆನ್ಷನ್ ಇತ್ತಿನ ಅದೇ ಜನಕ್ಲಿಗೆ ಮಸ್ತ್ ಖುಷಿ ಆಡು ಬನ್ಪಿನ ಉದ್ದೇಶ ಸೊ ಅವ ಉದ್ದೇಶನ ಒಂದು ಕಲರ್ಫುಲ್ ಮಲ್ಪರೆ ಟ್ರೈ ಮಾಡ್ದ ಬಹುಶಃ ಎನ್ನಲ್ಲೇ ಕೊಡು ಓಲ ನಮ್ಮ ರೀಸೆಂಟ್ ಅವಡತ್ತು ಓಲ ತುಳು ಸಿನಿಮಾ ಎಂಗೆ ಈದ್ ಕಲರ್ಫುಲ್ ಬೈದಿನ ಓಲ ಎಂಗೆ ಗೊತ್ತಾವಂದಿಜ್ಜಿ ಬಟ್ ಒಂದು ಎಂಕುಲು ಎಣ್ಣಿನ ಹಿಡ್ದು ಮಸ್ತ್ ಎಡ್ಡೆ ಬೈದೇನೆ ಬಟ್ ಜನಕುಲ್ನ ರಿವ್ಯೂ ಅಂತೂ ಮಸ್ತ್ ಎಡ್ಡೆ ಉಂಟು ಮಸ್ತ್ ಖುಷಿ ಆಗುದು ಎಕ್ಸ್ಪೀರಿಯನ್ಸ್ ಸೀರಿಯಸ್ಲಿ ಇಟ್ಸ್ ಅಮೇಝಿಂಗ್ ಲೈಕ್ ಇಂಕಲ್ ಆ ದೂರದ ಬತ್ತೇನಿಕ್ಲ ಇಟ್ಸ್ ವರ್ತ್ ಗೊತ್ತಂಡೆ ಬಿಕಾಸ್ ಅಲ್ಲಿ ನಮ್ಮ ದೋಸ್ತಿ ಅಲ್ಲಿ ಕ್ಲೋಸ್ ದೋಸ್ತಿ ಸೊ ಅಲ್ಲಿಗೋಸ್ಕರನೇ ಬತ್ತೀನಿ ಲೈಕ್ ಅಲ್ಲಿ ಎಡ್ಡೆ ಡ್ಯಾನ್ಸರ್ಲ ಸೊ ಅಫ್ಕೋರ್ಸ್ ಒಂದು ಸಾಂಗ್ಲ ಲೈಕ್ ನೆಕ್ಸ್ಟ್ ಲೆವೆಲ್ ಹಿಟ್ ಲೈಕ್ ಮಿಡಲ್ ಕ್ಲಾಸ್ ಇಟ್ಸ್ ಲೈಕ್ ರಿಚ್ ಕ್ಲಾಸ್ ಲಕ್ಕಂಡು ಸೊ ಭಾರಿ ಖುಷಿ ಅಂತೂ ಡೆಫಿನೆಟ್ಲಿ ಇಟ್ಸ್ ಗೋಯಿಂಗ್ ಟು ಬಿ ಅ ಹ್ಯೂಜ್ ಹಿಟ್ ಟು ಬಿ ಆನೆಸ್ಟ್ ಎಂಗಿಲ್ಲ ಬ್ರೋ ಬಾರಿ ಲಾಯ್ಕ್ ಅಂಡ್ ಇಂಚಿನ ಒಂಜಿ ಸಾಂಗ್ ಹುಕ್ ಸ್ಟೆಪ್ ಲೈಕ್ ಸಾಲಿಡ್ ಆತನ್ ಎಡ್ಡೆ ಆತನ್ ನಮ್ಮ ಜವನೇರ್ನ ಗ್ಯಾಂಗ್ ನನ್ನ ರಿಪೀಟ್ ಮೋಡ್ ಏನಾರು ಉಂಟು ಶೋರ್ ಅವು ಮಸ್ತ್ ಒಂದು ಆಪಿಂಚಲಿ ಅವು ಕೈಂಡ್ ಆಫ್ ವೈಬ್ ಬರೋದು ಗೊತ್ತಂడి ಅವು ಸಾಂಗ್ ಕೇರ್ನಾಗನೆ ರಿಪೀಟ್ ನಕಾನೆ ನನ್ನ ಇತ್ತೆ ಇಂಕ್ಲ ಇಲ್ಲ ನಾ ಪೋಯಿನೆಟಲ್ಲಿ ಅವೇ ಒಪ್ಪನೆ ಇಂಕ್ಲಿ ಪ್ಲೇ ಮಂತೊಂದು ಇದು ಸತ್ಯ ಬಲ್ಲಾಗನೆ ಸೌರು ಬಲ್ಲಾಗನೆ ಮೆಹಂದಿಡ್ ಪೂರ ಅವು ಪೂರ ಸಾಂಗ್ ಇರೆ ನೆಕ್ಸ್ಟ್ ಲೆವೆಲ್ ಇಟ್ಟ ಭಾರಿ ಖುಷಿ ಅಂಟೆ ಸರ್ ಡ್ಯಾನ್ಸ್ ಔಟ್ ವಾಟ್ ಎವರ್ ದ ಕೊರಿಯೋಗ್ರಫಿ ಲೈಟಿಂಗ್ಸ್ ಪೂರ ಅಮೇಝಿಂಗ್ ಇಟ್ಸ್ ಲೈಕ್ ರಾಜ್ ಸನ್ಸನ್ ಲೈಟ್ಸ್ ಎಂಚ ಅಂದು ಆತನ ಒಂದು ಸಾಂಗ್ ಇಟ್ಟಾತನ ಅಂಚನೆಂದು ನೆಕ್ಸ್ಟ್ ಲೆವೆಲ್ ಇಟ್ಟ ಫಸ್ಟ್ ಇತ್ತ ನಮ್ಮ ಉಡುಪಿದ ಕಲ್ಪನಾ ಥಿಯೇಟರ್ ಉಡುಲ್ಲ ಸಿಂಗಲ್ ಸ್ಕ್ರೀನ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಹೋಲ್ ಇವೆಂಟ್ ಅದು ಜನಕಲ್ನ ರಿವ್ಯೂ ಮಾತದೆ ಒಂದು ನನ್ನ ಇಲ್ಲಾಗ ಪಿದಾಡನ್ನ ಹೊರ್ತು ಸೊ ಈತ ನಿಕುಲು ಜನಕಲ್ನ ಅಭಿಪ್ರಾಯನ ಕೇಂದ್ರ ಈ ಸಾಂಗನ ಥಿಯೇಟರ್ ಹೊಡೆದು ಉನ್ನಾಗ ಅಕ್ಲೆಗಾಯನ ಅಂಚಿನ ಎಕ್ಸ್ಪೀರಿಯನ್ಸ್ ಅಕ್ಲಿಗೆ ಈ ಸಾಂಗ್ ಏತಿ ಇಷ್ಟ ಅಂಡ್ ಐನ ಹಿಡ್ದು ಬೊಕ್ಕ ದಾಯಿಗೋಸ್ಕರ ಈ ಒಂಜಿ ಸಾಂಗ್ ತುಯ್ಯರಾಕಲು ಆತ ದೂರ ಹಿಡ್ದು ಮಾತ ಬತ್ತೀರು ಮಸ್ತ್ ಜನ ಮಾತ ರೀತಿಲಿ ಪಾತಿರ್ತೀರು ಸೊ ಈ ವಿಡಿಯೋ ಎಂಡ್ ಮಂತೊಂದುಲ್ಲೆ ಸೊ ಈತ ಬರ್ತು ವೀಡಿಯೋಸ್ ತುಯ್ಯರತ್ತೆ ನಕಾನೆ ಸಾಂಗ್ ನಿಕುಲ್ಲದು ಓದಿತ್ತಾರೆ ಬಂದ ನಿಕಲ್ನ ಅಭಿಪ್ರಾಯ ನಿಕುಲ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ನಮ್ಮ ಪ್ರತಿಯೊಂಜಿ ನಿಕಲ್ನ ಕಮೆಂಟ್ಸ್ನೆಲ್ಲ ಓದುವ ಅಂತ ಪನ್ನೊಂದು ಸೊ ವಿಡಿಯೋ ತುಯ್ಯಕ್ಕೆ ಮಾತಾಡಿರಲಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ವಿಡಿಯೋ ಇಡ್ತೀವಿ ಅಡೆ ಮಟ್ಟ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಆ್ಯಂಡ್ ಬೈ ಥ್ಯಾಂಕ್ ಯು